Heath fry rebelli. Kami. Heath fry rebelli. ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ ಮಾತು ರೆಗ್ಲ ಸ್ವಾಗತ ಗಂಟೆ ಆತನೇ ಕೂತಾನೆ 11:15 ಒಂಬತ್ತನ್ನು ಗಹನಗೆ 12 ಗಂಟೆಗೆ ಸ್ಕೂಲಿಗೆ ಬೋರೆ ಸೊ ಇನ್ನು ಸ್ಕೂಲ್ ಡೇ ಏನ ಅಂಚದು ಯಾನೊಂದು ಅಮಸರ ಬಣ್ಣ ಅಂಚತ್ತು ಟೈಮ್ ಇತ್ತು ನಾಂಡಲ ಯಾನೊಂದು ತೆತ್ತಿದ ಗಜಿ ಮಲ್ತೆ ನರ್ರಬಾನಿ ತಿನ್ನಂದು ಬಟ್ ಅವು ಇಂಚಿನ ಫಾಲ್ಟ ಆಂಡ ನಿಂಗೆ ಗೊತ್ತಾಯ್ಜಿ ತೆತ್ತಿದ ಗಜಿಪ್ಪು ಎಡ್ಡೇನೆ ಆತಿಜಿ ಅಂಜ ಇತ್ತೆ ಗಹನ ಪಂಡ ಗ್ಯಾರಂಟಿ ಉಂಪುಜಿ ಕಜ್ಜಿಪ್ಪು ಎಡ್ಡ ಆತಿಜಿನ ಪನ್ನಂಡ ಗ್ಯಾರಂಟಿ ಉಂಪುಜಿ ಅಂಚ ಒಂಚೂರಪ್ಪ ತೆತ್ತಿ ಮಂತದ್ದು ಕೊರ್ಕ ಬಣ್ಣ ಕಜ್ಜಿಪ್ಪು ಮಲ್ದೆ ತೆತ್ತಿಡೆ ಒಣಸ್ ಕೊರ್ಕ ಬಣ್ಣ ತಿತ್ತಿದ ಸಾರು ಕಾಲಿತೆ ನನ್ನ ಸಾರು ಪಾಡುಜಿ ತೆತ್ತಿ ಎಡೆ ಕೊರ್ಪಿನಿ ಒಣಸು ಹಲೋ ಗಾನ ಬಲೆ ಬಾಯ್ ಕೊರ್ಪಾನ್ ಬಲೆ ಕಮ್ ಕುಲ್ ಬೇಗ ಲೇಟ್ ಆಂಡ್ ಓಕೆ ಗಂಟೆ ಏತಾತನ ಮುದನೆ 12:05 ಸೊ ಎಂಕುಲು 12 ಗಂಟೆಗೆ ಬರ್ತಿ ಶಾಲೆಡ್ ಇಪ್ಪರೆ ಬಂತೇರು ಜೋಕುಲು ಹೆಂಗೆ ಆಯ್ನ ಮೀಪಾದ ಈಗ ಬಾಯಿ ಕೊಡ್ದು ಹೊನಸ್ಪುರ ಅನ್ನಾಗ ಪಾಕ ಬರ್ತಾಂಡು ಅಲ್ಲೇಜಿ 12:15 ತುಲೈಕ್ 2 ಗಂಟೆಗೆ ಪ್ರೋಗ್ರಾಮ್ ಸ್ಟಾರ್ಟ್ ಮಕ್ಕಳ ಶಾಲೆದ ಒಂಜಿ ಎಂಕ್ ಮಸ್ತ್ ಇಷ್ಟದ ಪಂಡ ಟೈಮ್ ಸೆನ್ಸ್ ಎಡ್ಡೆ 2 ಗಂಟೆ ಪಂಡ 2 ಗಂಟೆಗೆ ಏರು ಬರದೆ ಕುಲ್ಲಾಡು ಅದೇ ಗಂಟೆಗೆ ಒಂದು ಪ್ರೋಗ್ರಾಮ್ ಸ್ಟಾರ್ಟ್ ಮಾಡ್ತಾರೆ ಟೈಮ್ ಸೆನ್ಸ್ ಇಂಪಾರ್ಟೆಂಟ್ ಕೊರ್ಪೇರು ಹಂಗೆ ಅವು ನಿಜವಾದ ಇಷ್ಟ ಸೊ 2 ಗಂಟೆಗೆ ಸ್ಟಾರ್ಟ್ ಹೋದ ಮಕ್ಳಿಗೆ ಒಣಸ್ ಮಲ್ತೆ ಕಡಪುಣ್ಣಿ ಮೊಕ್ಕ ಒಂದು ಅದು ಡ್ಯಾನ್ಸ್ ಅದು ಸ್ನ್ಯಾಕ್ಸ್ ಇಪ್ಪು ಮೇ ಬಿ ಗೊತ್ತುಜ್ಜಿ ಪೋಯ್ಸಲ್ಲಿ ಇತ್ತನ ಬನ್ಸ್ ಕೊರ್ಪೇರು ಶೂಂತಲಿಗೆ ಬಾ ಜಿಪ್ಪಡ್ಕ ಓಕೆ ಯಾನು ಗಹನ್ನ ಡ್ಯಾನ್ಸ್ ಅದು ಬರ್ಪೆ ಪಂಡ ಯಾನು ಜಾಸ್ತಿ ಕುಲೂಸಿ ಪಂಡ ಅಕ್ಲ ಸಭಾ ಕಾರ್ಯಕ್ರಮ ಇಪ್ಪುಂಡು ಬೊಕ್ಕ ಬೊಕ್ಕ ಏನು ಗೊತ್ತಂಡು ತೂಕ ಈ ನಂದು ಗಹನ ಇಂಟ್ರೆಸ್ಟ್ ಮಲ್ತಂಡ ಕುಲ್ಲು ನಿಜಿನ ಇಲ್ಲ ಬರ್ತೀನಿ ನಾನು ಸ್ಕೂಲ್ಗೆ ಬಿಡ್ಲಕ್ಕನೆ ಸೊ ಅಕ್ಲ ಪೂರ ಡ್ರೆಸ್ ಚೇಂಜ್ ಮಲ್ತೇರು ಸೊ ಕ್ಲಾಸ್ದ ಜೋಕುಲು ಪೂರ ಮಸ್ತ್ ಕ್ಯೂಟ್ ಅದು ತೋಜೊಂದುಲ್ಲ ಸೊ ಅಂಚನೆ ಅಕ್ಲೊಂಜಿ ಕ್ಲಿಪ್ಸ್ ಹಾಕಿ ಅಂಚನೆ ನಮ್ಮ ಸ್ಕೂಲ್ದ ಡೆಕೋರೇಷನ್ ಪೂರೆ ಆ್ಯನ್ವಲ್ ಡೇ ಮಸ್ತ್ ಶೋಕ್ ಆತಂಡು ಸೊ ಎಂಕುಲು ಬೇಗ ಬತ್ತದ 12 ಗಂಟೆಗೆ ನಮ್ಮ ಶಾಲೆಡುಲ್ಲ ಅಂಚ ಅದು ಚೇರ್ ಪೂರ ಖಾಲಿ ಉಂಡು ನಮ್ಮ ಎದೂರು ಸೀಟಡ್ ಅನ್ನ ಡ್ಯಾನ್ಸ್ ದೂರನೆ ಎದೂರು ಸೀಟಡ್ ಕೊಲ್ದೆ ಅಂಚನೆ ನಮ್ಮ ಫ್ರೆಂಡ್ಸ್ ನಕಲು ಬತ್ತೇರು ಸೊ ಅಕ್ಲನೊಟ್ಟಿಗೆ ಒಂಜಿ ಪಿಕ್ ಎತ್ತೆ ಸೊ ಸುರುಕಾದ ಟೀಚರ್ಸ್ ನಕಲು ಪೂರ ಪಾಪ ರೆಡಿ ಆದ ಬೈದೇರು ಸೊ ಅಕ್ಲೊಂಜಿ ಫೋಟೋ ಕ್ಲಿಪ್ ಮಲ್ತೇರು ಅಂಚನೆ ಮುಲ್ಪ ನರ್ಸರಿ LKG UKG ಜೋಕುಲು ಮಸ್ತ್ ಕ್ಯೂಟ್ ಅದು ರೆಡಿ ಆತ ಸೊ ಅಕ್ಲು ಬನ್ನಾಗ ಹೆಂಗೆ ಕೊಂಚ ಪಿಕ್ ಬೋರ್ಡ್ ಉಂದಾಂಡು ಸೊ ಒಂಚ ಅದು ಮಾತಿರಲ್ಲ ಹಾಯ್ ಮಲ್ತೊಂದು ಬರೋದಿಲ್ಲೇರು ಕರೆಕ್ಟ್ 2 ಗಂಟೆಗೆ ಗೆಸ್ಟ್ ನಕಲು ಬತ್ತೇರು ಗೆಸ್ಟ್ ನಕಲು ಬತ್ತಿ ಕೂಡಲೇ ಪ್ರೋಗ್ರಾಮ್ ಸ್ಟಾರ್ಟ್ ಮಾಡ್ತೇರು ಕೃಷ್ಣಗಳು ಬತ್ತಿ ಬೊಕ್ಕ ಈ ಪ್ರೋಗ್ರಾಮನ್ನು ಸ್ವಾಗತ ಡ್ಯಾನ್ಸ್ನ ಮೂಲಕ ಸ್ಟಾರ್ಟ್ ಮಾಡ್ತೇರು ಸುರುಕದ ನರ್ಸರಿ ಹಿಡ್ದು ಈ ಒಂಜಿ ಡ್ಯಾನ್ಸ್ ಪ್ರೋಗ್ರಾಮನ್ನು ಸ್ಟಾರ್ಟ್ ಮಾಡ್ತೇರು ಹೆಂಗೆ ಮಾತಾ ಡ್ಯಾನ್ಸ್ ಎಲ್ಲ
ಕ್ಲಿಪ್ ಪಾಡ್ರಾಯ್ಚಿ ಸೊ ಗಹನ ಮುಲ್ಪ ಪಾಡ್ದೆ ಗಾನ್ ತೋಜೊಂದೇನು ಯಾನು ಈ ವಿಡಿಯೋನ ಯಾನು ಶಾರ್ಟ್ ವಿಡಿಯೋಡು ಯಾನು ಪಾಡ್ವೆ ಸೊ ಪ್ರೋಗ್ರಾಮ್ ಮಸ್ತ್ ಲಾಯ್ಕ್ ಆತನು ಅಂಚನೆ ಟೀಚರ್ಸ್ನಕ್ಲ ಎಫರ್ಟ್ಲ ತೋಜೊಂದುಂಡು ಸೊ ಗಹನ್ ಡ್ಯಾನ್ಸ್ ಆದ್ ಸೊ ಆಗ ಸ್ನ್ಯಾಕ್ಸ್ ಇತ್ತಂಡು ಬನ್ಸ್ಲ ಬೊಕ್ಕ ಜ್ಯೂಸ್ಲ ಅವೆನ್ನು ತಿಂದು ಎನ್ನ ಕೈತಡೆ ಬತ್ತೆ ನರ್ಸರಿ ಹಿಡ್ದು 4ನೇ ಕ್ಲಾಸ್ ಡ್ಯಾನ್ಸ್ ಆಯ್ಲಕ್ಕನೆ ಸ್ಟೇಜ್ ಪ್ರೋಗ್ರಾಮ್ ಕಂಡಕ್ಟ್ ಮಲ್ತಿತ್ತೇರು ಸೊ ಗಹನಗೆ ಕುಲ್ಲರಾಯ್ಜಿ ಸ್ವಲ್ಪ ಟ್ವಿಸ್ಟರ್ದನೇನೋ ಅಂತನು ಸೊ ಗಹನಗೆ ಟ್ವಿಸ್ಟರ್ ಬೋರ್ಡ್ ಬಂದು ಟ್ವಿಸ್ಟರ್ ಗೆತ್ಕೊರಿಯೆ ಈ ಆನಗ್ ಗೇಟ್ದ ಕಂಪೌಂಡ್ ಪಿದೇ ಬತ್ತಿ ಬೊಕ್ಕ ಮೇಗುಲೆ ಪೋರೆ ಮನಸ್ಸೇ ಆಯ್ಜಿ ಸೊ ಐಸ್ ಕ್ರೀಮ್ ಗೆತ್ತೊಂದು ಇಲ್ಲಡೆ ಪೋಪಿನ ಪ್ಲ್ಯಾನ್ ಮಲ್ತ ಓಕೆ ಅಲ್ಪ ಸ್ಟೇಜ್ ಪ್ರೋಗ್ರಾಮ್ ಒಂದುಂಡು ಎಂಕಲ್ ಬತ್ತ ಒಂಜೊಂಜಿ ಗಹನ ಕ್ಯಾಂಡಿ ಗೆತ್ಕೊರಿಯೆ ಯಾನೊಂಜಿ ಚೊಕ್ಕ ಬರ್ತೀನಿ ಒಂದಿಲ್ಲ ನೆತ್ತ ಅರ್ಧ ಬಸಿ ಆಯ್ತು ತಿಂದೆ ಅಮ್ಮ ನೆತ್ತ ಟೇಸ್ಟ್ ತಿಂದು ಟೇಸ್ಟ್ ತಗೊಂಡೆ ಬಾಕಿ ಅರ್ಧ ಬಸಿ ತಿಂದೆ ಗಹನ ಹೆಂಗೆ ಚೊಕ್ಕ ಬರಿ ಇಷ್ಟ ಎಂಕ ತೂವರೆ ಇಂಟ್ರೆಸ್ಟ್ ಉಂಡು ಮೇಗ ಬೋರ್ ಹಾಪುಣ್ಗೆ ಬೋದು ಹೌದಾ ಮೇ ಇಲ್ಲಕ್ಕೆ ಬೋದು ಆಟ ಮಲ್ಬೇಕು ಓಡವ ಇಲ್ಲಕ್ಕೆ ಬೋದು ಇಲ್ಲ ಬೋದು ಟಿವಿ ತುದು ಜಪ್ಪುನ್ಗೆ ಎಂಕುಲು ಎಕ್ಕಡಲ್ಪ ಏನ್ ಪಂಡ ಇಲ್ಲದ ಗೋಪಿನಿಂದ ಸೊ ಬೊಕ್ಕ ಒಂಜಿ ಪ್ಲ್ಯಾನ್ ಆಂಡ್ ಆರಪ್ಪ ಅತ್ತಿಗೆ ನಡೆ ಪೋಯಿ ಬಂದು ಪಂಡ ಎಂಗ್ಲು ಇಲ್ಲಡೆ ಪೋದುಲ ಕುಲೋ ನೋಡಾಕೊಂಡು ರೆಡ್ ಜಲ್ಲ ನುಪ್ಪುಲಾತನ ಕಚಿಪ್ಲಾತನ ಟೆನ್ಷನ್ ಇಜ್ಜಿ ಅಂಚದು ಬೊಕ್ಕ ನಿಮ್ಮ ಭಜನೆಲ್ಲ ಇಜ್ಜಿದ ಪಂಡ ಎಂಗ್ಲ ಕುಟುಂಬ ನಮ್ಮ ಮಾಮು ಆರು ಎಕ್ಸ್ಪೈರ್ ಆಯ್ರು ಸೊ ಅಂಚದು ಭಜನೆ ಮಲ್ಪರ ದೀಪ ಮೇರು ದೀಪೇರು ಭಜನೆ ಪನೋಡನ್ನ ಯಾನೇ ಪನೋಡು ಅದಕ್ಕೋಸ್ಕರ ಅಂಚ ಮೂಲತ್ತಿಗೆ ಚಾದಿತ್ತೇರು ತಿಂಡಿ ಕಂಡೆ ಬನ್ನಲ್ಲ ಅತ್ತಿಗೆ ತಿಂಡಿ ಕಂಡೆ ಜಹಾನ್ ಬಂಡೆ ಇಲ್ಲಲ್ಲಿ ಬುರ್ಚಮ್ಮ ಮಾಮಿನಡೆ ಪೋಯಿ ಬಂದು ಸೊ ಒಂಚದು ಏನು ಅತ್ತಿಗೆ ನಡೆ ಬತ್ತೆ ಅತ್ತಿಗೆ ನಡೆ ಬತ್ತನೆ ಎಂಗ್ಲೆಗ್ ಟೈಮ್ ಪೋಪಿನೇ ಗೊತ್ತಾಪ್ಜಿ ಸೊ ಅತ್ತಿಗೆ ನಡೆ ಬಂದಾಗ ಯಾನ್ ಗೋಲಿ ಬಜೆಲ್ಲ ನೀರುಳ್ಳಿ ಬಜೆಲ್ಲ ಪದೊಂದು ಬತ್ತೆ ಸೊ ಈ ವ್ಲಾಗ್ ನಾನು ಎಲ್ಲಿಗೆ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಕಾಂಡೆಲಾಕದ ಗಹನ್ಗೆ ಏನು ಚಪಾತಿ ಕೈತೊಂದುಲ್ಲೆ ದಾಯ ಪಂಡ ಅರಿ ಇಜ್ಜಿ ಅಡ್ಡೆ ಮಲ್ಪುಗ ಬಂಡಂಡ ಇತ್ತೆ ನಮ್ಮ ಮುಲ್ಪ ಬೆಳ್ಮಂಡ್ ಉರ್ಪೆಲೆ ತಿಕ್ಕೊಂದುಂಡು 4 ತಿಂಗಳು ದಿಂಚ ಉರ್ಪೆಲೆ ಸೊ ಒಂಜೊಂಜಿ ಕೋಡಿ ಉಂಡತಿ ಬುಲಂತರಿ ಪಂಡ 4 ತಿಂಗಳ ಬುಲಂತೆರೆ ತಿಕ್ಕುನು ಕೆಲವು ಕೋಡಿಡು ಉರ್ಪೆಲ್ ಪಂಡ 4 ತಿಂಗಳ ಉರ್ಪೆಲೆ ಬೈದಿನೇಜ್ ಬೊಲಂತರಿ ಒಂಜಿ ಕೋಡಿಡು ಬೊಲಂತರಿ ಒಂಜಿ ತಿಂಗಳು ಬೊಲಂತರಿ ಕೊರ್ದು ಒಂಜಿ ತಿಂಗಳು ಉರ್ಪೆಲ್ ಕೊಡ ನಮಗೆ ಗೊತ್ತಾಪುಜಿದಾಲ ಒಂದು ಉರ್ಪೆಲ್ ಬತ್ತಿನಕ್ಲೆ ಉರ್ಪೆಲೆ ಬೊಲಂತರಿ ಒಂಜಿ ಕೋಡಿಡು ಬತ್ತಿನಕ್ಲೆ ಬೊಲಂತರಿ ಅಂಚದ್ದು ಇತ್ತೆ ಹರಿಪುರ ಖಾಲಿ ಆತನು ಸೊ ಕಾಂಡೆಲಾಗದ ಗಹನಗೆ ಇತ್ತೆ ರೆಡಿ ಚಪಾತಿ ನಮಕಿತ್ತೆ ಸುಲಭ ಡೌಡ್ ಪಂಡ ರೆಡಿ ಚಪಾತಿ ಪಂಡ ಇತ್ತೆ ಕಾಂಡೆಲ ಕೇರಳ ಜೊತೆ ಚಲಿಟ ಇದಕ್ಕೋಸ್ಕರ ಗಹನಗೆ ರೆಡಿ ಚಪಾತಿ ಕಾಯ್ದುಕೊರೊಂದುಲ್ಲೆ मुझे टिट्टी नहीं चाहिए। तिन तिन मुझे अंडा नहीं चाहिए। अरे टेक दिस यार लगा टू तुम ರಾತ್ರಿ ಹಿಡಿದು ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಒಂದು ಗಹನಗೆ ಚಪಾತಿ ಮಲ್ತೊಂದುಲ್ಲೆ ಕಾಂಡೆಲ್ಲ ಮಲ್ತೊಂತಾರೆ ಚಪಾತಿ ಇತ್ತೆಲ್ಲ ಮಲ್ತೊಂದುಲ್ಲರಂದು ಎಣ್ಣೆ ಹೊಡ್ಚಿ ಒಂದು ಗಹನಗೆ ಹಾಗೆ ಚಪಾತಿ ಪೂರ ಇಷ್ಟ ಮಸ್ತ್ ಆ್ಯಕ್ಚುಲಿ ಒಂದು ರಾಗಿದ ಚಪಾತಿ ಈ ಸಲ ಎಂಗ್ಲೆಗೆ ಒಂದು ಬೇತ ಟ್ರೈ ಮಲ್ಪುಗ ಅಂದ ಸ್ಟಾರ್ ರಾಗಿ ಚಪಾತಿ ಕಣದಂಡು ಓಕೆ ಹೆಂಗೆ ಚಾಪುಂಡು ಬಂದೆ ಅದು ಗಹನಗೆ ಎಂಕಲ್ ರೈಸ್ ಉಂಪುನು ತುಪ್ಪ ಪಾಡ್ದು ಕಾಯ್ತೊಂದುಲ್ಲ ಹಿಂಗೆ ಅಕ್ಕನ ತುಪ್ಪ ರಡ್ಡು ಮಲ್ಪುಗ ಬೋಡಣ್ಣ ಮಲ್ಪುಗ ಹೇಗೆ ಪಂಡ ಟೇಸ್ಟ್ ಗೊತ್ತು ಜೊತೆ ಹೆಂಗೆ ಚಂದ ಅದಕ್ಕೋಸ್ಕರ ಚಪಾತಿ ಅಡಿಗೆ ಗಟ್ಟಿಯ ಪಿನ್ ಮಾರೆ ಇತ್ತದ ಚಪಾತಿ ದಾದನ್ ಗೊತ್ತು ಜತಬಿ ಚಪಾತಿ ಗಟ್ಟಿಯ ಪಿನ್ ಮಾರೆ ಅದೇ ಇತ್ತೆ ನೀನು ಇತ್ತೆ ಮಲ್ತೀನಿ ನಾನು ಇತ್ತೆ ಈ ಮಲ್ಪೊಡ್ದು ಮಾತ್ರ ಪಕ್ಕ ಗಟ್ಟಿ ಅಣ್ಣ ಹೌದು ದಾದನ್ ಗೊತ್ತು ಜಿ ಹಾಂ ಈಗ ಬೋಡಿಗೆ ನೀನು ಸ್ಪೆಷಲ್ ಕಜಿಪ್ಪು ತೌತ್ತಲ್ಲ ಪದೆಂಗಿಲ್ಲ ಸ್ಪೆಷಲ್ ಕಜಿಪ್ಪು ಕೊದ್ಯ ಮಧ್ಯಾಹ್ನ ಮಲ್ಪನೆ ಏನು ಹಾಂ ತುಕ ಕೈ
ಕಜ್ಜಿ ಕೊದ್ದಿಂಡು ಈ ಕಜ್ಜಿ ಪೊದಲ್ಲ ಸ್ಟೋರಿ ಉಂಡು ಯಾನು ಏಪಲ ಕಡಿಮೆ ಮಲ್ಪುಜಿ ಕಜ್ಜಿಪ್ಪು ಏಪಲ ಉಪ್ಪು ಕರಿ ಮಲ್ಪುನು ಇನ್ನು ಇಷ್ಟ ಮಲ್ತೀನಿ ನಾನು ತೌತೆಲ್ಲ ಪದಂಗಿಲ್ಲ ವರ್ಮ ಅಂಟೆ ಕಡರೆ ಪಾಡ್ದೆ ಇಜ್ಜಿ ಕರೆಂಟ್ ಬತ್ತೀನಿ 12 ಗಂಟೆಗೆ ಏ ಮಧ್ಯಾಹ್ನ ಉಂತಿದ್ದವ್ರು ನೋಡು ಉಂತಾರತ್ತ ಅವೇಟೆ ಎಂಕ್ಲಿಗೆ ಇನ್ನು ಸ್ಪೆಷಲ್ ಮೀನು ಬೈದನು ಸ್ಪೆಷಲ್ ಮೀನು ಸೀಡಿ 200 ರೂಪಾಯಿದ ಮೀನು ಈತತ್ತು 4 ಫ್ರಿಜ್ ಹಿಡಿತೆ ಐನ್ ಮೀನು ಏನು ಫ್ರೈಗೆ ದೀತೆ ಗಾನ ಚಪಾತಿ ಎಡ್ಡೆಂಡಕ್ಕೆ ಏನ್ಗ ಗಾನ ಚಪಾತಿ ಎಡ್ಡೆಂಡ ಅಪ್ಪ ಬಾಕಿಲ್ ಪಡ್ಲಿದೆ ಲಕ್ಕದು ಆಯ್ಪುರ ಅಭಿ ಪ್ಲೀಸ್ ಕೊತ್ತೂರು ಜಿ ಶೋಕಾಪು ನೀರು ಕಾಯ್ತಿನ ಏನಾ ಬೋರ್ಗೆನಾ ಅಂದಿಗೆ ಗಾನಿಗೆ ರಾಗಿ ಚಪಾತಿ ಬಾರಿ ಇಷ್ಟ ಅಂದ್ರೆ ಸೊ ಪಿಲೊಂಜಿ ಕಾಯಿ ಪೋಡಿಗೆ ಇದು ಆ್ಯಕ್ಚುಲಿ ನೀರಿಗೆ 1 ನಿಮಿಷ ಉಂದ್ಕೊನೋದು ಕೊರ್ಕ ಒಂದು ಅರಿಜಂದೆ ಬಾರಿ ಭಂಗ ಆಗ್ತದೆ ಅರಿವಂಡ 4 ತಿಂಗಳು ನಿಂಚ ಉರ್ತೆಲೆಗೆ ಮುಲ್ಪ ಅಂಜಾದು ಒಂದು ಇತ್ತೆಂಗಳಂದ್ವಿ ಚಪಾತಿ ರೆಡಿ ಚಪಾತಿ ಕನಪಿನಿ ಕಾಣೆಲ್ಲ ಹಾಕದಿತ್ತೆ ಚಲಿಲ್ಲ ಲಕ್ಕೆರ್ಲ ಬುಜಿ ರೆಡಿ ಚಪಾತಿ ಎಣ್ಣೆ ತುಪ್ಪದೇ ಬಾಡ ತುಪ್ಪನೇ ಬಾಡೋಡ ಆಯ್ಕೆ ಜೋಕ್ಲೆ ತುಪ್ಪಲ್ಲ ಆಯ್ತು ನೀರಿಗೆ ಏನು ಎಣ್ಣೆನೇ ಬಾಡ್ದು ಗೊತ್ತ ತುಪ್ಪ ಬಾಡು ಪಲ್ಟಿ ಬಾಡ ಕಾಯಿಂಡಾಡಿ ಇಜ್ಜಿಯೇ ಪಾಪ ಅಕ್ಕ ಮನಿ ಕೊತ್ತಿನ ಇಟ್ಟಾನು ಏನಾ ತುಪ್ಪ ಕನವಡು ತುಪ್ಪ ಇಲ್ಲದ ಯೂಸ್ ಮಾಡ್ತಾನಲ್ಲ ಆಯ್ತು ಇಲ್ಲದ ಬೆತ್ತದನೆ ಟೇಸ್ಟ್ ಇಲ್ಲ ತುಪ್ಪ ಯಾವ ಕಾಯ ಪಲ್ಟಿ ಮಾಡಿ ಬೆಂಚಿನ ಎಂಡ ಕಾಯಾರ ಕೊಂಡ ಐತೆ ಹಿಟ್ಟು ಬಾಡುವೇರ ಅಂದ ಇದು ನವ್ವಿಂದು ಫುಡ್ ಹಿಟ್ಟು ಬಾಡಿದ ಕಲಿ ಗೋಧಿ ಡೆಮಲ್ಪೇರಯ್ಯೇ ಗೋಧಿ ಹತ್ತು ರಾಗಿ ಡೆಮಲ್ಪೇರಾ ಇಂತಾನೆ ಗೊತ್ತು ಮುಗ ಯಾವ ಕಾಯಡ ಒಂಚೂರು ಅಕ್ಕ ಕಾಯಡ ತಾವಲ್ಲ ಬೆಚ್ಚ ಆತಜಿ ಈ ರಡ್ಡ್ ಬಾತೆರ ಇಂಕ ಇಷ್ಟ ಪೂಜಿ ತಾವ ಬಾಂಡರಿ ಪೊತ್ತೊಡ ತಜಿನ ಪೊತ್ತದು ಚೂರ್ಲ ಈತೆ ಬಂದ ಕಾಯಿನ್ ಪಲ್ಟಿ ಬಾಡಂದು ಒಂದು ಸೈಡ್ ಪೊತ್ತನಲ್ಲ ಇಂಕ ಇಕ್ಕಿ ಮೇಡ ಇಷ್ಟ ಪೂಜಿ ರಡ್ಡ್ ಬಾತೆರ ಏಪಲ ಸಿಂಗಲ್ ಡೇ ಉಂತೋಡ ಏಪಲ ಸಿಂಗಲ್ ಡೇ ಅಂಚತ್ತೆ ರಡ್ಡ್ ಬಾತೆರ ಬಲ್ಲಿ ಇಂಕ ಇಷ್ಟ ಪೂಜ ನೆಕ್ಸ್ಟ್ ಇದರಲ್ಲಿ ನಾವು ಫ್ರೈ ಮಾಡೋದು ಇದೆಂಡ ಗಾನ ಹಾಂ ಹಿಂದೆ ಕನಕನ್ನ ಚಪಾತಿ ಹಾಂ ಬಾಗಬಣ ತಿಂದರೆ ಹಾಂ ಈ ತಿಂಪಿ ನಡೆಯುವುದು ನಾನು ಹಾಂ ಈ ತಿಂಪಿ ನಡೆಯುವುದು ನಾನು ಸಿಡಿ ಮೀನ್ ಸಿಡಿ ಈತ ಸಮಯ ಹೇಳತ್ತೆ ನಮಗೆ ಮೀನು ಫ್ರೈ ತಿನ್ನಂತೆ ಎಷ್ಟು ಸಮಯ ಮಸ್ತ್ ಸಮಯ ಮರ ನೀನು ಮಂತ ಓ ಐಟ ದಿಕ್ಕನ ಅಂದಟ ಐಟ ದಿಕ್ಕನ ಅಂದಿ ರೈಟ್ ಕಡೆದೇ ಮಾಡ್ತೇನೆ ಮಸಾಲ ಈಗ ವೆಜ್ಜಿ ಬೋಂದಕ ಮಸಾಲ ಹಾಕಿ ಕಡಿದ ಮೇಲೆ ಬೇರೆ ಮಿಕ್ಸ್ ಉಂಡು ಮೆಲ್ಲ ಕಡಿದ ಮೇಲೆ ಬೇರೆ ಮಿಕ್ಸ್ ಉಂಡು ಮಿಕ್ಸಿ ಕೊರೋಡು ಹೆಂಗೆ ಇಲ್ಲಾಡ್ದು ಮಿಕ್ಸಿ ಬಂಡ ಹಾಕೋಣ ಕೊರೋಡು ಫೋನ್ ಮಿಕ್ಸಿ ಮುರಳಿ ಕಟ್ಟಾತಲು ನೀರು ಕೊಡತೀನಿ ನೆಟ್ಟಿದ್ದೀಕನ ಅಂತದ ಜವ ಐಟ್ ನೆಟ್ ಪೊತ್ತು ಮಲ್ಲದ ಇಜ್ಜಿ ನೆಟ್ಟು ನಾನು ಏತು ಕೊಡ್ತು ಮಾರ್ಯಾರೆ ಹಾಕೋಣ ತವ ಬೆಚ್ಚವನ ಊಟ ಮಾತ್ರ ಮಲ್ಲ ಮೀನ್ಲಾತ
ಅಣ್ಣ ಅಣ್ಣ ನೀ ಒಂಚೂರು ಮಸಾಲ ಮಾಡಲಿ ಮೇಲ್ದು ಹಾಂ ಇಲ್ಲ ಅದು ಮಿಕ್ಸಿ ತುಂದಣ ಕಡೆತ್ತು ಮೀನು ಫ್ರೈ ಕಾಯೋನುಂಡು ಸೊ ಟೇಸ್ಟ್ ಮಲ್ಪನ್ಪೆ ಎನ್ನ ಫೇವ್ರೆಟ್ಲ ಮೀನು ಪಕ್ಕ ಮಾತೆಲ್ಲ ಬಂತಾರೆ ಇದು ಸಾರು ಇಡ್ಡೆ ಹಾಕೊಂಡು ಎಂಕ ಯಾನ್ ಇನಿ ಊಟ ಮಲ್ದಿಜಿ ಎಂಕ ಮಲ್ಪರ್ಲಿ ಇಷ್ಟ ಜಾವು ಮೀನು ಸಾರು ಎಂಕ್ ಫ್ರೈಯೇ ಬೆಟರ್ ತೋಚು ಆಯ್ತ ಚಪಾತಿ ಓಪನ್ ಮಲ್ದಿತ್ರ ಅದ ಈತ ಪಿನ್ ಒಂದು ಪಾಡಿ ಹೊಡೆ ಇಲ್ಲೇ ಕಾಣಿ ಇನ್ನೂ ಲಾಸ್ಪನ್ ಇರ್ತಾನೆ ಇತ್ತದಿಲ್ಲ ದಾಗ ಪೂಜೆ ಫ್ರಿಜ್ಜಿಂದ ನುಂಗುಂಡೆ ಎಲ್ಲ ಮರ ಕಟ್ಟದು ಪೋಯ್ಲ ಕಾಪು ಫ್ರಿಜ್ಜಿಂದ ಮೀನು ಕಾಯಿ ತುಂಬಿಲ್ಲೇರು ಪಲ್ಟಿ ಎಂಕ್ ಮಾಡ್ರೆ ನಂಗೆ ನಾವೇ ದರ್ಶನ ಹೋಗಿ ನಾನು ಅರ್ಧ ಬಾತಿ ಎಣ್ಣೆ ಇಡೀ ನೆಕ್ಕಿ ಬೂರ್ನು ಬಕ್ಕೊಂಥರ ಒಂದಿಜ್ಜಿ ಏನೈತಲ್ಲ ಪೇಷನ್ಸ್ ಇಜ್ಜಿ ಒಟ್ರಾಸಿ ನೀವು ಯಾವ ಓಡೋದಿ ಸೂರ್ಕಾಯಿ ಇಡಕ ಮೀನು ಮಸ್ತ್ ಒಂದು ಹಣ್ಣು ನೀವು ಗೊತ್ತೇ ಫ್ರೈ ಹಣ್ಣು ಈತ ಫ್ರೈ ಅರೆ ಬಲ್ಲಿ ಕಮ್ಮಿ ಈತ ಫ್ರೈ ಅರೆ ಬಲ್ಲಿ ಮೂಜಿ ಅಂಚಿ ಇಂಚಿ ನಾಡೋದಿಲ್ಲ ಅಡ್ಜಸ್ಟ್ ಮಾಡ್ತಾ ಇರ್ತೀವಿ ಮೀನು ತಿನ್ನಾಗ ಇಂಚಿನ ಫ್ರೆಶ್ ಮೀನದ ಪ್ರತಿಯೊಂದು ಮೀನೆಲ್ಲ ಹಾಳು ಬರ್ಕೊಂಡು ಬಟ್ ಈ ಸೀಡಿ ಮೀನು ಉಡತ್ತಿ ಹಾಂ ಚಿನಿಗಳು ಹಿಡ್ಬೇಕನ್ನ ಏಪಲ್ ಉಂಡತಿ ಮುಲ್ಪ ಅದು ಬರ್ಪುಜು ಮೀನು ಅದೇ ಮುಲ್ಪ ಅದು ಬರ್ಪುಜು ಮೀನು ಬಟ್ ಅವು ಏಪಲ್ ಫ್ರೆಶ್ ಅದೇ ಪುಂಡು ಏಪಲ ಮೀನು ಮುರು ಮೀನು ಅಂದಲ್ಲ ಓಕೆ ಕೆಲವು ಸಲ ಎಂಕ ಹಾಳು ತಿಕ್ಕದಡು ಬಟ್ ಒಂದು ಮೀನು ಡಿಸ್ಕೋ ಮೀನು ಪೂರ ಉಂಡತಿ ಏಪಲ್ ಫ್ರೆಶ್ ಪುನು ಓಕೆ ನಾನು ಮನಸ್ಸು ಮಾಡ್ತೀನಿ ಬ್ಲಾಗ್ ನಾನು ಹೆಣ್ಣು ಮಾಡ್ಕೊಂಡಿಲ್ಲ ಇನ್ನಿತ ಬ್ಲಾಗ್ ಇಷ್ಟ ಆಗಿ ಲೈಕ್ ಆಗಲಿ ಶೇರ್ ಆಗಲಿ ಸಬ್ಸ್ಕ್ರೈಬ್ ಆಗಲಿ ನಮಸ್ತೆ.